ಮಲ್ಲ ಒಂಜಿ ಗುಡ್ ನ್ಯೂಸ್ ಉಂಡು ಈ ವಿಡಿಯೋದೊಟ್ಟಿಗೆ. ಅವು ತೂಲೆ, ಮಲ್ಲ ಗುಡ್ ನ್ಯೂಸ್ ಎಂಚಿನ ಪಂಡದು ನೆನ್ನು ಲಾಸ್ಟ್ ಮುಟ್ಟ ತೂಲೆ. ಬಾರಿ ಮಲ್ಲ ಒಂಜಿ ಗುಡ್ ನ್ಯೂಸ್ ನಿಕ್ಲೆಗ್, ಎನ್ನ ಫ್ರೆಂಡ್, ಎನ್ನ ಸಬ್ಸ್ಕ್ರೈಬರ್ ನಕ್ಲೆಗ್. ಅಂಚೆನೆ ಲಾಸ್ಟ್ ಮುಟ್ಟ ಈ ವಿಡಿಯೋನು ತೂಲೆ. ಹಾಯ್ ಫ್ರೆಂಡ್ಸ್, ಎಂಚೊಲ್ಲಾರು? ಮಾತೆರ್ಲ ಖುಷಿಟುಲ್ಲಾರು ಅಂದೆನ್ನುವೆ. ಯಾನ್ ಒಂಚೂರು ಸಿದ್ದಗಟ್ಟೆ ಪೋದಿತ್ತೆ ಬತ್ತೀನಿ. ಒಂಜಿ ವೀಡಿಯೋ ಸ್ಟಾರ್ಟ್ ಮಲ್ಪುಗಂದು. ಎಂಕ್ಲೆನೆಲ್ಲ ಒಂಜಿ ರಡ್ಡ್ ಎಲ್ಲಿಲ್ಯ ಜೋಕುಲು ರಡ್ಡ್ ಬೈದ. ಕೋಡೆ ಕಿನ್ನಿ ದೀತನ, ರಡ್ಡ್ ರಡ್ಡ್ ಮೂಜಿ ಕಿನ್ನಿ ದೀತುಂಡು. ಐಟ್ ಒಂಜಿ ತಿಂತುಂಡು ಅವು. ಪುಚ್ಚೆ ಎಂಕಲ್ನ ಕಿನ್ನಿ ದೀತುಂಡು. ಶೋಕುಲ್ಲ ರಡ್ಲ, ಮಿಲ್ಕಿಲಕ ಉಲ್ಲ ರಡ್ಲ, ಬೊಲ್ದುಲ್ಲ. ಅಂಚಾದ್ ಐತ ಒಂಜಿ ವೀಡಿಯೋ ಮಲ್ಪುವೆ ತೂಲೆಂದು. ಬೊಕ ಸಿದಾಟೆ ಪೋದು ಬತ್ತೆ. ಸೀಡಿ ಮೀನು ಪತ್ತೊಂದು ಬತ್ತೆ. ಶೋಕ್ ಆಪುಂಡು ಮಸ್ತ್ ಸೀಡಿ ಮೀನು. ಅಂಚೆನೆ ಎಂಕ್ ಎನ್ನ ಏರ್ ಪೂರ ಯೂಟ್ಯೂಬ್ ಚಾನಲ್ ಫಸ್ಟ್ ಟೈಮ್ ತೂವೊಂದುಲ್ಲಾರ ಅಕ್ಲು ಸಬ್ಸ್ಕ್ರೈಬ್ ಮಲ್ಪುಲೆ, ಲೈಕ್ ಕೊರ್ಲೆ, ಕಮೆಂಟ್ ಕೂಡ ಮಲ್ಪುಲೆ. ಬೊಕ್ಕ ವೀಡಿಯೋ ತೂಪುನೆ ಆವುಜಿ, ಅವು ಒಂಜಿ ಬೇಜಾರಾಪುಂಡು. ತೂಲೆ, ಯಾನೊಂಜಿ ಪಾಡಿನ ವೀಡಿಯೋ ಮಾತೆರ್ಲ ಲಾಸ್ಟ್ ಮುಟ್ಟ ತೂಲೆಂದು ಪನೊಂದುಲ್ಲೆ. ಸಪೋರ್ಟ್ ಮಲ್ಪುಲೆ ಎಂಕ್. ನಿಕ್ಲ್ನ ಸಪೋರ್ಟ್ ಮುಖ್ಯ ಫ್ರೆಂಡ್ಸ್ ಎಂಕ್. ಅಂಚ 6000 ಜನ ಸಬ್ಸ್ಕ್ರೈಬರ್, 1000, 2000 ಅಂಡಲ ವೀಡಿಯೋ, 1000, 2000 ಅಂಡಲ ಜನಕುಲು ತೂವೊಡು. ಇಜ್ಜಿಂದಂಡ ಬೇಜಾರಾಪುಂಡು ಮಸ್ತ್. ಅಂಚ ಅಂಚ ಉಪ್ಪುನಾಗ ಬೇಜಾರಾಪುಂಡು. ದಾಲ ಮಲ್ಪರೆ ಆಪುಜಿ. ಅವೆ ತೂಲೆಂದು ಪನೊಂದುಲ್ಲೆ. ಕಮೆಂಟ್ಲ ಮಲ್ಪುಲೆ. ಲೈಕ್, ಕಮೆಂಟ್ ಪೂರ ಏರ್ನಲ ಇಜ್ಜಿ, ಕಮ್ಮಿ ಆತುಂಡು ಮಸ್ತ್. ಅಂಚೆನೆ ರಡ್ಡ್ ದಿನಕ್ಕೊರ ವೀಡಿಯೋ ಪಾಡೊಡು ಯಾನ್ ಎನ್ನುನು. ಡೈಲಿ ರಡ್ಡ್ ದಿನಕ್ಕೊರ ವೀಡಿಯೋ ಪಾಡೊಡು ಉಂದು. ಅಂಡ ಎನ್ನ ಮಗಲ್ ಇಜ್ಜೆರ್, ಬೊಂಬೈ ಪೋತೋಲು. ಯಾನ್ ವೀಡಿಯೋ ಮಲ್ಪುವೆ, ಎಡಿಟಿಂಗ್ ಪೂರ ಮಲ್ಪುವೆ. ಆಂಡ ರಡ್ಡ್ ದಿನಕ್ಕೊರ ವೀಡಿಯೋ ಪಾಡ್ರೆ ಯಾನ್ ಅಕ್ಕನ ಮಗನ್ ಪನ್ಪುನು. ಆಯೆ ಪಂಡ ಬಿಜಿ ಇಪ್ಪುವೆ, ಬೇಲೆಡ್ ಆಯೆಲ ಕೆಲಸೊಡು ಇಪ್ಪುವೆ. ಆಯೆ ಬತ್ತಿ ಬೆಟ್ಟಿಗೆ ಆಯೆ ಪಾಡುನು. ಎನ್ನ ಮಗೆಲ ಉಪ್ಪುಜೆ ದಾಲ, ಐಕೋಸ್ಕರ ಆಯೆನೆ ಪಾಡುನು. ಇತ್ತ ಎನ್ನ ಮಗಲ್ ಇಜ್ಜಂದೆ ಒಂಚೂರು ಬಂಗ ಆಂಡ್. ನಿಕ್ಲೆ ರಡ್ಡ್ ದಿನಕ್ಕೊರ ವೀಡಿಯೋ ಪಾಡುವೆ ಯಾನ್. ಅಂಚೆನೆ ಈ ವೀಡಿಯೋ ಲಾಸ್ಟ್ ಮುಟ್ಟ ತೂಲೆ. ಯಾನ್ ಪುಚ್ಚೆಲು ಕಿನ್ನಿ ದೀತಂಡ ಪೂರ ತೋಜಿಪಾವೆ. ಬೊಕ ನಮ ಸೈಡ್ ಮೀನ್ದ ಕಜಿಪುಲ ಮಲ್ಪುಗ. ಬರ್ಸೊಗು ಬೆಚ್ಚ ಬೆಚ್ಚ ಮೀನ್ದ ಕಜಿಪುಲ, ಕಜಾರಿತ ನುಪ್ಪುಲ ಆವೊಡು. ಸೂಪರ್ ಆಪುಂಡು, ಶೋಕ್ ಆಪುಂಡು. ಅಂಚ ಅಂಚ ಪೋಯಿ ವೀಡಿಯೋ ಮಲ್ಪುಗ. ಪುಚ್ಚೆಲ್ನ ಒಂಜಿ ವೀಡಿಯೋ ಮಲ್ಪುಗ. ತೂಲೆ ನಿಕ್ಲು. ನಿಕ್ಲೆಗ್ ಯಾನ್ ಈ ವೀಡಿಯೋದೊಟ್ಟಿಗೆ ಪುಚ್ಚೆ ಕಿನ್ನಿ ಇತ್ತಿನ ತೋಜಿಪಾವೆ. ಅಂಚ ಬಲೆ ಪೋಯಿ. ಎಂಕಲ್ನ ರೂಬಿ ಕೊರೆತೊಂದುಲ್ಲೆ, ದಾದ ಗೊತ್ತುಜ್ಜಿ. ನಮಕ್ ಎಂಚಿನ ಗೊತ್ತುಂಡು, ನಂಜಿ ಮಚ್ಚರ ಇಜ್ಜಂದನ ಪ್ರಾಣಿಲು ಪಂಡ ಅವು ನಾಯಿ, ಪುಚ್ಚೆ, ಪೆತ್ತ ಪೂರಗೆ. ಪಂಡ ಐಕ್ ನಂಜಿ ಮಚ್ಚರ ದಾದಂದೆ ಗೊತ್ತುಜ್ಜಿ. ಐಕ್ ಸ್ವಾರ್ಥ ಇಜ್ಜಿ, ಕಾಸು ಬಂಗಾರ ಬೋಡುಂದಿಜ್ಜಿ. ನಮ್ಮಡ ನರಮನೆಯೊಟ್ಟಿಗೆ ಪ್ರೀತಿಡ್ ಇಪ್ಪುಂಡು. ಅಂಚ ಮಸ್ತ್ ಪ್ರೀತಿಡ್ ಉಪ್ಪುನು ಪಂಡ ನಾಯಿ, ಪುಚ್ಚೆ, ಪೆತ್ತ ಉಂದು ಮಾತ್ರ. ಕೋರಿ ಪೂರ ಅತ್ತುಗೆ, ಮೂಜಿ ಮಾತ್ರೆ ಐಕ್ ಮಸ್ತ್ ನಮಡ ಮೋಕೆಡ್ ಪ್ರೀತಿಡ್ ಇಪ್ಪುನು ಪಂಡ. ಅಂಚ ದಿಪ್ಪುನಗ ಇಂಕ್ ಐತೆ ನಾಯಿಡ, ಪುಚ್ಚೆಡ ಬೊಕ್ಕ ಪೆತ್ತಡ ನೆಕ್ಲೆಡ ಮಾತ್ರ ಎಂಕ್ ಪ್ರೀತಿ ಜಾಸ್ತಿ. ನಮ್ಮ ಪ್ರೀತಿ ಮಸ್ತ್ ಮೋಕೆ ಪ್ರೀತಿ ಮಲ್ಪೊಡುಂದಂಡ ಒಂಜಿ ನಮ್ಮನ ಅಪ್ಪೆ ಅಮ್ಮನ್, ಬೊಕ್ಕ ನಮ್ಮ ಒಂಜಿ ಜೋಕುಲೇನು, ಬೊಕ್ಕ ಅವೇ ನಾಯಿ, ಪುಚ್ಚೆ, ಪೆತ್ತನಿಗೆ ನಮ್ಮ ಮಸ್ತ್ ಮೋಕೆ ಮಲ್ಪೊಡು. ಅಪ್ಪೆ ಅಮ್ಮಗ್ ನಮ್ಮ ಏತ್ ಕಾಸು ದಾಕಲು, ಏತ್ ದುಡ್ಡು ದಾಕಲು, ಬಂಗಾರ ಏತ್ ಭೂಮಿ ಇತ್ತುಂಡಲ್ಲ, ಅಪ್ಪೆ ಅಮ್ಮಗ್ ನಂಜಿ ಮಚ್ಚಾರ ಇಜ್ಜಿಗೆ. ಬೊಕ್ಕ ಜೋಕ್ಲೆಗ್ಲ ಅಂಚೆನೆ. ನಮ್ಮ ಏತೇ ಕಾಸು, ದುಡ್ಡು, ಬಂಗಾರ ಇತ್ತುಂಡಲ್ಲ, ಏತೇ ಜಾಗ ದಾದ ಇತ್ತುಂಡಲ್ಲ, ಜೋ ಅಪ್ಪೆ ಅಪ್ಪೆ ಅಮ್ಮಡ ಇತ್ತುಂಡಲ್ಲ, ಜೋಕ್ಲೆಗ್ಲ ನಂಜಿ ಮಚ್ಚಾರ ಇಜ್ಜಿಗೆ. ಪ್ರೀತಿ ಮಸ್ತ್ ಅಕುಲ ಮಸ್ತ್ ಖುಷಿ ಉಪ್ಪುವೆರ್. ಎಂಕಲ್ನಾಳ ಅಪ್ಪೆ ಅಮ್ಮಡ ಬೋಡ್ತನಾತ್ ಉಂಡು ಪಂಡುದು ಒಂಜಿ ಖುಷಿ ಉಪ್ಪುವೆರ್ ಅಕುಲ್ಲ. ಬೊಕ್ಕ ಈ ರಡ್ಡೆನ್ ಬುಂಡ ಬೇತೆ ಏರ್ಲ ಇಜ್ಜಿಗೆ. ಬೇತೆ ಏಡಲ ಏರೆಗ್ಲ ನಮಡ ಕಾಸು, ಜಾಗ, ಬಂಗಾರ ಇತ್ತುಂಡ ನಂಜಿ ಮಚ್ಚಾರ ಉಪ್ಪುಂಡೇಕೆ, ಒಂಚೂರು ಚೂರಾಂಡಲ ಇಪ್ಪುಂಡೇಕೆ ನಂಜಿ ಮಚ್ಚಾರ. ಅಂಚ ಬೊಕ್ಕ ನಾಯಿ, ಪುಚ್ಚೆ ಐಕ್ಲೆಗ್ ನಮಡ ಏತ್ ವರ್ಷರ್ದು ಬೊಕ್ಕ ಒಂಜಿ ಪೆ ನಾಯಿಗ್ ನುಪ್ಪು ಪಾಡ್ದ್ ವರ್ಷರ್ದು ಬೊಕ್ಕ ನಮ ಬರದು, ಐಕ್ಲೆಗ್ ಅವು ಗುರ್ತುಂಡು. ಅಂಚ ಪೆತ್ತಲೆಗ್ಲ ಅಂಚೆನೆ, ಕೈ ಕಂಜಿಲೆಗ್ಲ ಐಕ್ಲೆಗ್ಲ ನಮ್ಮ ಗುರ್ತುಂಡು. ಅಂಚ ಪನೊಂದುಲ್ಲೆ ಯಾನ್. ನಿಕುಲು ಮೋಕೆ ಮಲ್ಪುಲೆ, ಅಪ್ಪೆ ಅಮ್ಮನ ಮೋಕೆ ಮಲ್ಪುಲೆ, ಬೊಕ್ಕ ನಮ್ಮ ಜೋಕ್ಲೆನ್ ಮೋಕೆ ಮಲ್ಪುಲೆ ನಿಕ್ಲ್ ನಿಕ್ಲ್ನ. ಬೊಕ್ಕ ನಾಯಿ, ಪುಚ್ಚೆ, ಪೆತ್ತನ್ ಮಸ್ತ್ ಮೋಕೆ ಮಲ್ಪುಲೆ ಫ್ರೆಂಡ್ಸ್. ಬೊಕ್ಕ ಈ ಪಕ್ಕಿ ಪ್ರಾಣಿಲೆಗ್ ಅರಿ ಮುಪ್ಪು ಪೂರ ಪಾಂಡ ಪಕ್ಕಿಲು ನವಿಲು ಪಕ್ಕಿಲು ಪೂರ ಬರ್ಪಾದೆ ಐಕ್ಲೆಗ್ ಅರಿ ಪೂರ ಪಾಡೋಡುಗೆ ನಮ್ಮ ಶನಿಗ್ರಹಚಾರ ಪೂರ ಪರಿಹಾರ ಆಪುಂಡು ಅಂಚ ಐಕೋಸ್ಕರ ಪನೊಂದುಲ್ಲೆ ಈ ವಿಡಿಯೋನು ಲಾಸ್ಟ್ ಮುಟ್ಟ ತೂಲೆ ನಿಕ್ಲೆಗೆ ಗೊತ್ತಾಪುಂಡು ಎನ್ನ ಪುಚ್ಚೆ ಕಿನ್ನಿ ದೀತುಂಡು ಯಾನ್ ಕಟ್ಟುದು ಬಾರ್ದು ಸಾಂಕುದುಂಡು ಪಂಡ ಪೆರ್ಮಾರಿದ ಬಾಯಿರ್ದು ಪತ್ತೊಂದು ಬೈದುಂಡು ಯಾನ್ ಆ ಪುಚ್ಚೆನ್ ಎನ್ನ ಪುಚ್ಚೆನ್ ಒಂಜಿ ತಿಂಗೊಲ್ದ ಬಂಜಿ ನಲ್ಪುನಾಗ ಪೆರ್ಮಾರಿದ ಕೈತಡೆ ಪೋತುಂಡು ಅವು ಪುಚ್ಚೆ ಉರ್ಲು ಇಂಚ ತಿನ್ಪೆ ಬನ್ನಾಗ ಅಲ್ತಿರ್ದು ಪತ್ತೊಂದು ಯಾನ್ ಬೈದೆ ಎನ್ನ ಪುಚ್ಚೆನ್ ಆ ಪುಚ್ಚೆಂಗ್ ಮಸ್ತ್ ಪಾಪ ನಾನು ಇಂಜಿನ ಮಲ್ಪುನು ಒಂದಿತ್ತೆ ನಾನು ತಿನ್ಪುಂಡೆ ತಿನ್ನಂದೆ ಪೋಪುಜಿಂದು ಅದಕ್ಕೆ ರಡ್ಡು ತಿಂಗೊಲು ಯಾನ್ ಕಟ್ಟುದು ಬಾರ್ದೆ ಸಾಂಕ್ಯೆ ಐರ್ದೊಕ್ಕ ಕೋಡೆ ಕಿನ್ನಿ ದೀತುಂಡು ಅವು ಒಂಜಿ ಗುಡ್ ನ್ಯೂಸ್ ಉಂದೆ ಪನೊಲಿ ಮಸ್ತ್ ಗುಡ್ ನ್ಯೂಸ್ ಅವು ಒಂಜಿ ಅಲ್ದೆ ಜ್ಯೋತಿ ಚಿನ್ನು ಕಿನ್ನಿ ದೀತುಂದುಲ್ಲ ಮಿಲ್ಕಿಲ ಕಾನ್ ಏರು ಆಯಲಕ್ಕೊಲ್ಲೆ ಮಿಲ್ಕಿಲಕ್ಕೊಲ್ಲ ರಡ್ಡುಲ ಅಲ್ಲ ಚಿನ್ನು ಕಿನ್ನಿ ದೀತನಲ್ಲ ತುಲ ರಡ್ಡು ಪುಚ್ಚೆ ರಡ್ಡು ದೀತುಂಡು ಮಿಲ್ಕೆ ರಡ್ಡುಲ ಚಿನ್ನ ಬಾಬಾನ ಹಾಕ್ಲೆ ಲಡ್ಡು ಬಾಬಾನ ಹಾಕಲ್ಲ. ಅಲ್ಲದೆ ಕಿನ್ನಿನ ಮಿತ್ತು ಒಯ್ಪುಂತಲ್ಲ ಹಾಗೆ ಕಿನ್ನಿ ರಡ್ಡು ದೀತನೆ ಎಂಕ್ಲು ನಮನೆ ಇಲ್ಲ ಅಲ್ಲಿ ಪುಚ್ಚೆ ಅಲ್ಲೇ ಕಿನ್ನಿನ ಕೈತಾಲ್ ಒಯ್ಪುಂದುಲ್ಲ ಹೀಗೆ ಕೈಟ್ ಐಸ ಅವು ಅಡಿಗೆ ಪೋಪುಂಡು ಐಕ್ ಒಯ್ಪುಂಡು ಕೈಟ್ ಮಿತ್ತು ಅಲ್ಪ ಮಿತ್ತು ಅಲ್ಪ ಚಿನ್ನ ಮಿತ್ತು ಅಲ್ಪಲೆ ಮಿತ್ತು ಅಡಿಕ್ ಅಡಿಕ್ ಪೋಪೇರೆ ಏತ್ ಬುದ್ಧಿ ಉಂಡುದಲ್ಲ ಪಾಪ ಅಯ್ಯನ ಕೈಟ್ ಒಯ್ತೊಂದುಂಡು ಎಂಚಿನ ಅಕ್ಲ ಅಲ್ಪ ಬತ್ತೀರಿ ಆಮೇಟ್ ಚಿನ್ನ ಚಿನ್ನ ನೇ ಚಿನ್ನ ಹಾಂ ಅಕ್ಲ ಆಮೇಟ್ ಬತ್ತೀನಿ ಅದ ಮೂಲು ಓಲು ಒಯ್ಪುನು ಹಾಂ ಬೊಕೆಂಚಿನ ಅಲ್ಲ ಗೊತ್ತಾವ ಒಂದಿಜ್ಜಿ ಚಿನ್ನ ಉನ್ನರೆಜ್ಜೆ ಉಪ್ಪು ಕೈತಲೆ ದೀತನ್ ಪ್ಲೇಟ್ ಪಾಪ ಯಾನ್ ರಡ್ಡು ತಿಂಗೊಲ್ದೊಕ್ಕ ಹಾಂ ಹಾಂ ಅಲ್ಲೇನು ಕಟ್ಟುದೇ ಬಾರ್ದು ದಯವಂಡಿ ಪೆರ್ಮಾರಿಗೆ ಒಂಜಿ ಪೊಟ್ಟೆದ ಬಂಜಿನ ಪುಚ್ಚೆನ್ ಪೆರ್ಮಾರಿ ನಿಂಗದುಂಡು ಈ ಕಟ್ಟುದೇ ಬಾರ್ದು ಯಾನ್ ಐದೆಪ್ಪು ಕೈದೆಪ್ಪಿಯ ಕೈದೆ ದೀಪುನು ರಡ್ಡೆ ಕಿನ್ನಿ ದೀತುಂಡು ಮೂಜಿ ದೀಪುಂಡು ಒಂಜಿ ತಿಂತುಂದು ತೋಜುಂಡು ಐಕ್ ಅವ್ವೆ ಮರ್ದಿಗೆ ಎಂಕಲ್ನ ಮಿಲ್ಕಿಲಕನೆ ಉಂಡು ನಮನ ಮಿಲ್ಕಿಲಕಾನೆ ಕಿನ್ನಿ ದೀತುಂಡು ಮಿಲ್ಕಿಲಕಾನೆ ಉಂಡು ಎಂಕಲ್ನ ಮಿಲ್ಕಿ ಉಲ್ಲೆ ಅಂಚೆನೆ ಉಂಡು ಪುಚ್ಚೆ ಮೂಜಿ ದೀತುಂಡು ಮೂಜಿ ಇತ್ತುಂಡು ಕೋಡೆ ಅಂತ ತೂನಾಗ ಒಂಜಿ ತಿನ್ಪುಂಡು ಅವು ಬಂಜಿ ಬೇನೆಗ್ ಅವ್ವೆ ಮರ್ದಿಗೆ ಐಕ್ಲೆಗ್ ಅಂಚ ಅಂಚೆ ಚೂರು ಪಿದಾಡ್ದು ಒಂಚೂರು ಸಿದ್ದಾಟೆ ಮುಟ್ಟ ಪೋದು ಬತ್ತೀನಿ ಯಾನ್ ಬನ್ನಾಗ ಸೀಡಿ ಮೀನು ಕನದು ಬತ್ತೆ ಮೀನು ಕಚ್ ಮಲ್ಪುಗು ಸೋಕು ಮಲ್ಪುಗು ಕಡೇರ ಪೂರ ಪಾಡ್ಯೆ ಕಡೆಪುನ ಪೂರ ಬೋಡುಂದಿಜ್ಜಿ ಪೂರ ಪೊತ್ತುದು ಕಚ್ ಮಲ್ದೆ ಏಪಲ ಪಚ್ಚೆ ಪಾರ್ ಕಚ್ ಮಲ್ತೊಂದಿತ್ತೆ ಇನಿ ಪೊತ್ತುದು ಪೂರ ಪಾರ್ದ್ ಕಚ್ ಮಲ್ತೊಂದುಲ್ಲೆ ಅಂಚ ಅಂಚ ರಡ್ಡ್ ಪುಚ್ಚೆದ ಕಿನ್ನಿ ಉಂಡು ಯಾನ್ ರಡ್ಡ್ ತಿಂಗೊಲು ಬೊಕ್ಕ ಫ್ರೆಂಡ್ಸ್ ಐನ್ ಉಂದು ಕಟ್ಟಬಾರ್ದೆ ಸಾಂಕುದು ದಾಯೆ ಪಂಡ ಒಂಜಿ ಬಂಜಿನ ಪುಚ್ಚೆನ್ ಒಂಜೇನು ಪೆರ್ಮಾರಿ ಪತ್ತುದು ತಿಂತುಂಡು ಕುಡ ಮೊಲೆಲ್ಲ ನನ ತಿನ್ಪುನು ಬೊರ್ಚಿನ್ ಕಟ್ಟಬಾರ್ದೆ ಸಾಂಕುದು ಯಾನ್ ಎಂಕ್ ಬೇಜಾರಾಪುಂಡು ಎಂಕ್ಲ ಇಲ್ಲಲ್ ದಾಲ ಒಂಜಿ 200 ಪುಚ್ಚೆ ಇತ್ತುದು ಅದಾನ್ನ ಪೆರ್ಮಾರಿ ಪೂರ ಪತ್ತುನತ್ತುಂಡ ಅಂಚ ಇತ್ತೆ ಎಲ್ಲಿಲ್ಲೆ ಕಿನ್ನಿ ಉಂಡು ರಡ್ಡ್ ಉಲ್ಲ ಅವು ಬೈಸ್ ಕನ ಸಿದ್ದ ಅಟ್ಟೆರ್ದು ಎನ್ನ ಮೈತನ ಮಗೆ ಕನ ಇದ್ದನ ಬೊಕ್ಕ ಮಲ್ಲ ಒಂಜಿ ರಡ್ಡ್ ಮೂಜಿ ನಾಲ್ ಐನ್ ಆಜಿ ಏಳು ಎನ್ಮ ಪುಚ್ಚೆಲ ಆಯ ಕುಡ ಒಂದು ಕಿನ್ನಿ ಇತ್ತನ ಸೇರ್ದು. ಅಂಚ ಆಲು ಉನಾರ್ಲ ಲಕ್ಕುನೆ ಜೈನ ಐಟೆ ಕಾತೊಂದುಲ್ಲು ದಾದೆ ಬನ ಆ ಕಿನ್ನಿನ ತೊಜಿಪಾವು ಅಡುಗೆ ನನ್ಯಮ್ಮ ಹಿಂಗೆ ಕಿನ್ನಿ ತೊಜಿಪಾವು ನಿಮ್ಮ ಲಕ್ಲೇನು ತೂಲೆ ಆಯ್ ಬನ್ಲೆ ಆಯ್ ಫ್ರೆಂಡ್ಸ್ ನಲ್ಯಮ್ಮಗೆ ಸಪೋರ್ಟ್ ಮಲ್ಪಲಿ ಪ್ಲೀಸ್ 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 ಬನ್ನಿ ಎಂಕ್ಲ ನಲ್ಯಮ್ಮಗೆ ಮಸ್ತ್ ಸಪೋರ್ಟ್ ಮಲ್ಪಲಿ ಲೈಕ್ ಮಲ್ಪಲಿ ಎಂಕ್ಲ ರೂಬಿಗ್ಲಂತ ಸಪೋರ್ಟ್ ಮಲ್ಪಲಿ ಯಾನಿತ್ತೆ ಡಿಶ್ ಮೀಯೆ ಬನ್ನಿ ಇದು ಮೀದು ನನ್ಯಮ್ಮ ಸಿದ್ಧಾಟಿ ಪೋಯಿನಿ ಮೀದು ಮೀನಾ ಮೀನಾ ಮೀನು ಬೋರ್ಡ್ಗೆ ಬಲೆ ಪೋಯ್ ಮೀನು ಖರ್ಚು ಮನ್ಪುಗ ಇಡಿ ಮೀನು ಮಲ್ತದಿತ್ತ ಅನ್ನ ರಡ್ಡು ತುಂಡು ಮಲ್ಪೋಡು ಇಡೀ ಉಂಡು ಮಲ್ಲ ಮಲ್ಲ ಉಂಡು ಮಸ್ತ್ ఒక ರಡ್ಡು ತುಂಡು ಮಲ್ಪೋಡು ನಿನ್ನ ಸೂಪರ್ ಆಮ್ಲೆಟ್ ತಿನ್ನೊಂದುಲ್ಲ ಆಮ್ಲೆಟ್ ತಿನ್ನೊಂದುಲ್ಲ ಶೋಕಾತನ ಮಸ್ತ್ ಮೈತನೆ ಮಲ್ತದ್ದು ಚಪಾತಿ ತಿನ್ನೋದು ಪೋಯಿನೆ ಆಮ್ಲೆಟ್ ಮಲ್ತದ್ದು ಮೊನ್ನೆ ಒಂಜಿಲಜ್ಜಿ ಮೊನ್ನೆ ಒಂಜಿಲಜ್ಜಿ ಆತ ಮೊನ್ನೆ ಎತ್ತುಂಡು ನನ್ನಲ್ಲಿ ಒಂಜಿ ಗುಜ್ಜೆ ಉಂಡು ತೂಲೆ ಒಂಜಿ ಗುಜ್ಜೆ ಉಂಡು ಸಾಕಾಪುಂಡು ತಿಂಡ್ರೆ ಎಡ್ಡೆ ಆಪುಜಿ ಹೆಚ್ಚ ಅಂಚ ಒಂದು ತುಂಡು ಮುಲ್ಪ ನಕ್ಕನಕ್ಲೆ ಕೊರಿಯ ಒಂಜಿ ಭಾಗ ತುಂಡು ಮಲ್ತದ್ದು ಅಜತ್ತದು ಒಂತ ತಿಂದ ಅಂದ ತಿಂಡ್ರೆ ಎಡ್ಡೆ ಆಪುಜಿ ಹೆಚ್ಚಾದ್ ಕಾಯಿ ಮುಂಚಿ ಶುಂಠಿ ನೀರುಳ್ಳಿ ಅಂತ ಉಪ್ಪು ಆರು ಕಾಯಿ ಮುಂಚಿ ಶುಂಠಿ ನೀರುಳ್ಳಿ ಬೆಳ್ಳುಳ್ಳಿ ಒಂಚೂರು ಎಣ್ಣೆ ಆಯ್ಬೋದು ಅಂತ ಉಪ್ಪು ಹಾರ್ದು ಪುಂಚೋಡು ಆಂಡಪ್ಪ ಐತ ಪೂರ ಟೇಸ್ಟ್ ಶುಂಠಿದ ಪೂರ ಬುಡ್ಪುಂಡು ಸೋಕಾಪುಂಡು ಕಜಿಪು ಎಣ್ಣೆ ಆಯ್ಪೋಡು ಚೂರು ಅನ್ನ ಮೈತಲೆ ಕಾಣ್ ಮಾರಿ ಸೋಕಾನ್ ಸೀದಿ ಮೀನ ಕಜಿಪು ಹಾಂ ಕೂಡ ಮೀನು ಫ್ರೈ ನೇರು ಬಲ ಸರ್ ಅವಳು ಮಾಡದವಳು ಅಂಚನೆ ಆಂಡ್ ಅಡಿಕೆ ಪೂರ ಆಂಡ್ ಸೀ ಒಂದು ಸೀಡಿ ಮೀನ್ದ ಕಜಿಪ ಆಂಡ್ ಒನಸುಲಾದ ಆಂಡ್ ಬೊಕ ಪುಚ್ಚೆಲೆಲ್ಲ ಪೂರ ತೂಯಾರ್ ನಿಕುಲು ಬೊಕ ಅವೇ ಈ ವಿಡಿಯೋನು ಇದೇ ಮುಗಿತೊಂದುಲ್ಲ ಮಸ್ತ್ ಸಪೋರ್ಟ್ ಮಲ್ಪುಲೆ ಎಂಕ್ ಲಾಸ್ಟ್ ಮುಟ್ಟ ಈ ವಿಡಿಯೋ ತೂಲೆ ಲೈಕ್ ಕೊರ್ಲೆ ಬೊಕ್ಕ ಒಂಜಿ ಕಮೆಂಟ್ ಮಲ್ಪುಲೆ ಬೊಕ್ಕ ಲೈಕ್ ಕೊರ್ಲೆ ಅಷ್ಟೊಂದು ಲೈಕ್ ಕೊರ್ಲೆ ಬೊಕ್ಕ ಕಮೆಂಟ್ ಕೂಡ ಮಲ್ಪುಲೆ ಬೊಕ್ಕ ಸಬ್ಸ್ಕ್ರೈಬ್ ಕೂಡ ಮಲ್ಪುಲೆ ನಾನೊಂಜಿ ವಿಡಿಯೋದೊಟ್ಟಿಗೆ ತಿಕ್ಕುವೆ. ಬಾಯ್ ಬಾಯ್.